ಹಾಯ್ ಗೈಸ್, ಮತ್ತೆ ನಮಸ್ಕಾರ. Welcome back to vlog ಅಂತ ಯೂಟ್ಯೂಬ್ ಚಾನಲ್. ಸೊ ಇಂಕ್ಲು ದೀಪಾವಳಿದ ಲಾಸ್ಟ್ ದಿನ ಅಂಚ ಪೂರ ಸೆಲೆಬ್ರೇಷನ್ ಪೂರ ಮತ್ತೊಂದಿಲ್ಲ ದುಬೈಡ್. ಅಲ್ಲಿ ಇಂಕ್ಲು ಪೂರ ರೆಡಿ ಆತ ಇಲ್ಲಿ ಅಲ್ಲ ಜಾವನ ಪೂರ ರೆಡಿ ಆತ, ಇಂಕ್ಲ ರೆಡಿ ಆತ ಪೂರ ಪೂರ ಆವುಂಡು ತೋಯ್ಪಾವ ನಿಕ್ಲೆಗ್ ಮುಲ್ಪ ದುಬೈಡ್ ಹೆಚ್ಚ ಪೂರ ಸೆಲೆಬ್ರೇಷನ್ ಪೂರ ಮಲ್ತಿರುಂಟು ಪೂರ ಆಯ್ತಾ ರೆಡಿ ಮಲ್ತೊಂದಿಲ್ಲ. ಐದಿಪ್ಪಿ ಮೂರು ಕಟಾಟಿ ಟೀಮ್ ರೆಡಿ ಆಗ್ತದೆ ಪೂರ ಕ್ಯಾಂಡಲ್ ಪೂರ ಪತ್ತೊಂದೇನು ಶೂಟ್ ಪೂರ ಉಂಟು. ಈಗ ಸಿಂಪಲ್ ಅದು ಆತು ಮಲ್ಲ ಅಂದಿದ್ದು ಸಿಂಪಲ್ ಅದು ದುಬೈಡ್ ಸೆಲೆಬ್ರೇಷನ್ ಪೂರ. ಮಗ ಎಂತ ಸರಿ ರೆಡಿ ಆಗ್ತಾರೆ ಪರ್ಬ ದೂರ ಬಿದಾರ್ದ ದೂರ ಎಂಗ್ಲ ಸುದ್ದಿ ರೆಡಿ ಆಗ್ತಾರೆ ಫುಲ್ ರೆಡಿ ಆಗ್ತಾ ಇದ್ಲಿ ಪರ್ಬದ ಒಂಜಿನ ಗಮ್ಮತ್ತು. ನೆಲೆ ರಾಜಸೇರು ಕ್ಯಾಂಡ್ಲ್ ಪೂರ ಬತ್ತಾವದಿಲ್ಲೇರು ಎಂಕಲ ಕುಂಟೆ ರಾಜಸೇರ ಗಮ್ಮತ್ತ ಪರ್ಬ ಗಮ್ಮತ್ತ ವರಿಯಾನ ಫೋಟೋ ಶೂಟ್ ಆಗುಲ್ಲ ಬರಿಟ್ಟು ಆನಂಜಿ ಬೇತರೆ ಬೊಕ್ಕದಲ್ಲೇ ಫುಲ್ ಲೈಟಿಂಗ್ಸ್ ಪೂರ ಪಾಡ್ದೇರು ಗಮ್ಮತ್ತಿತ್ತು. ಒಂದು ರೆಡಿ ಆತ ಅಲ್ಲಿ ಪೂರ ಫೋಟೋ ಶೂಟ್ ಪೂರ ಆಗುಂಟು. ಸಿಂಪಲ್ ಅದು ನಾನು ಊರ ಮೇಲೆ ಕೈಜಿ ಸಿಂಪಲ್ ಅದು ದುಬೈ ಸೆಲೆಬ್ರೇಷನ್ ಆಗ್ತದೆ. ಬಾಕಿ ಪೂರ ಗಮ್ಮತ್ತು ಬಂದೇರು ಮಾರಡಿ ಪೂರ ಲಾಸ್ಟ್ ಸುದ್ದಿರ ಫೋಟೋ ಶೂಟ್ ಆಗುಂಟು. ಸುದ್ದಿರ ಎಂಚ ಪರ್ಬ ಗಮ್ಮತ್ತ ಜಾಲಿಯಾ ದುಬೈ ಒಂಜಿ ಪರ್ಬ ಪರ್ಬದ ಕಿನ್ನಿ ಜೋರ್ದ ಪರ್ಬ ದುಬೈಯಲ್ಲಿ ಒಂದು ದಿನ. ನಮ್ಮನ್ನ ಪ್ರಸಾದ್ ಬ್ಲಾಗರ್ ನಮ್ಮನ್ನ ಆರು ಭಾರಿ ಫೋಟೋ ಶೂಟ್ ಬಿಸಿ ಇಲ್ಲ ಎಲ್ಲ ಬಣ್ಣ ಕಡಬಿಟ್ರು ರಣ್ಣಿಕೆ ಕಿನ್ನಿ ಭಾರಿ ಖುಷಿ ಇಲ್ಲ ಹೊರ ಬಂದೆ ಲಾಸ್ಟ್ ಇನ್ನು ಎಂಚ ಪರ್ಬ ಗಮ್ಮತ್ತ ಹಾಂ ಗಮ್ಮತ್ತುಂಟ ಅದೇ ಗಮ್ಮತ್ತುಂಟು ಪರ್ಬಾಗ ಅದೇ ಗಮ್ಮತ್ತು ಅಲ್ಲ ಬಂಗುಡೆ ಬಂಗುಡೆ ಪರ್ಬಾಗ ಮಾರ ಬಂಗುಡೆ ಅಲ್ಪನ ಮಾರಿ ಏನೋ ಮಾರಿ ಹಾಂ ಹಾಂ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ. ಅಮ್ಮ ವಿಲಾಗರ್ ಇವೆ ಮೇರು ಬಾರಿ ಪ್ರಸಾದ್ ಬಿರ್ವಾ ಪ್ರಸಾದ್ ಬಿರ್ವಾ ಬೆದ್ರಾತ್ ವೇಣೂರು ಶಾಂತಿನಗರ ಎರಡನೇ ಕ್ರಾಸ್ ಶಾಂತಿನಗರ ಎರಡನೇ ಕ್ರಾಸ್ ಎರಡನೇ ಕ್ರಾಸ್ ಇಲ್ಲ ಪಿಂಗೆ ರಸ್ತೆ ಎರಡನೇ ಶಾಂತಿನಗರ ಎರಡನೇ ಎರಡನೇ ಅರ್ಧ ಅರೆಗೆ ಮಿಡ್ಲ್ ಡಿಸ್ಟರ್ಬೆನ್ಸ್ ಒಂದುಂಟು ಪಡ ತೆಪ್ಪನಾಗ ಉಂಟಾ ದಾದ ಮತ್ತೆ ನೀವು ಉಂಟಾ ಹೌದೇ ಯಾವ್ದನ್ಮೆ ಕುಲೊಂದು ಓಲಾ ನಿನ್ನಟನೆ ಕ್ಯಾಮರಾ ಎಲ್ಲ ಇತ್ತು ಮಾರ್ರೆ ಪೂರ ಸ್ಟೋರೇಜ್ ಪೂರ ಫುಲ್ ಆತು ಅರ್ಜೆಂಟ್ ಹೋಯಿನ ಎಂಕನ ಕೋಟ್ ಫೋಟೋಗ್ರಾಫರ್ ಕೋಟೆನ್ ಹೋಯ್ರಿ ಆರ್ನ ಆರು ಪೂರ ರೆಡಿ ಅಂತಂದಿರ್ಲಿರಿ. ಯಾ ಸರ್ ಚೂರು ಕುಜಲ್ ಸರಿ ಅನ್ಪಿ ಯಾ ಸರ್ ಚೂರು ಕುಜಲ್ ಅರೆ ದಾಲ ಇಜ್ಜಿ ಸರ ಬೇಗ ಬೇಗ. ಆಯ ಕೈತೆ ಮಾರು ದಾಸ ಮತ್ತು ವೆಲ್ಲ ವೆಲ್ಲ ಹಾ ಬೇಗ ಬೇಗ ಆಡು ಜಾಣೆ ಬತ್ತ ಬತ್ತಲ್ಲ ಬೇಗ ಬೇಗ ಎಂಕಲ್ನ ರೂಮ್ ಎಂಕಲ್ನ ಎಂಕಲ್ನ ರೂಮ್ ಪಟ್ಟದೆ ಪುಣ್ಣಾತ್ ಇನ್ನ ವಾಕ್ ಸೈಡ್ ಮಲ್ಪೆರೆ ಆಯ್ತು ಅದು ಗೊತ್ತಾಗ ಅಜೇರುಲೇರು ಅರ್ಲೊಂಜಿ ವಿಡಿಯೋ ಅಂತಂದ್ರೆ ನಮಸ್ಕಾರ ರೋಲೆಕ್ಸ್ the ಆರು ಮೈನ್ ರೋಲೆಕ್ಸ್ the ಮೀನು ಬರ್ತದಲ್ಲ ಭಯಂಕರ ಸಸ್ಪೆನ್ಸ್ ಅವಳು ಮೀನು ಮೀನು ದಾದನ ಉಂಡ ಮೀನು ತುಂಬೊಂದು ಪೋಯವರು ಅವರು ನೆಕ್ಸ್ಟ್ ಬರ್ಬೋದು ಹಾಗೆ ರೋಲೆಕ್ಸ್ ಬಡಿತಾನೆ ಮೀನು ಅಂಡ್ ಅವನೇ ಇವರಿಗೆ ತುಂಬೊಂದು ಪೋಯಿ ಅವು ಏರಂದಿದ್ದ ಸಸ್ಪೆನ್ಸ್ ಉಂಟು. ಓಕೆ ಫೈನಲಿ ಎಂಕಲ್ನ ದೀಪಾವಳಿ ಸೆಲೆಬ್ರೇಷನ್ ಆಂಡ್ ದುಬೈಡ್. ಸೊ ಊರಿಡಿತುಂದ ಮಸ್ತ್ ಗ್ರ್ಯಾಂಡ್ ಆದ್ ಸೆಲೆಬ್ರೇಟ್ ಮಲ್ತುದುವ. ಸೊ ದುಬೈಡ್ ಎಂಚ ಪೂರ ಸೆಲೆಬ್ರೇಟ್ ಮಲ್ತಂದು ಎಂಕ್ಲ ಪನ್ಪೇರು ಒರಿ ಪನ್ಪೇರು ಎಂಕ್ಲ ಟೀಮು ಪಲ್ಲೇರು ಇತ್ತೆ ಫಸ್ಟ್ ರಾಜಸೇರು ಪನ್ಪೇರು ಎಂಕ್ಲ ಪಲ್ಲೆ ಎಂಚ ಆಂಡ್ ದುಬೈಡ್ ಒಂಜಿ ದೀಪಾವಳಿ ಎಂಚ ಸೆಲೆಬ್ರೇಟ್ ಮಲ್ಪುನ ಒಂಜಿ ಎಂಚ ಆಂಡ್ ದೀಪಾವಳಿ ದೀಪಾವಳಿ ಬಂದು ಬೊಲ್ಪುದ ಪರ್ಬ ಬೊಲ್ಪು ಪ್ರತಿಯೊಂದು ಲೈಫ್ ಇಲ್ಲ ಇಂಪಾರ್ಟೆಂಟ್ ಆಗಿದೆ ಅಂಚನೆ ಈ ಬೊಲ್ಪುದ ಪರ್ಬ ಪ್ರತಿಯೊಂದು ಲೈಫ್ ಇಲ್ಲ ಬೊಲ್ಪು ಕೊನವಡು ಕೊನೊಂದು ಮಾತ್ರ ಹ್ಯಾಪಿ ದೀಪಾವಳಿ. ಇತ್ತೆ ಎಂಕ್ಲ ಅಜೇರ್ ಪನ್ಪೇರು ಮಸ್ತ್ ಗಮ್ಮತ್ತಾಂಡ್ ಎಂಕಲ್ ಪೂರ ಒಂದು ರೂಮ್ ರೂಮ್ ಪೂರ ಲೈಟಿಂಗ್ ಪೂರ ಪಾಡಿಯ ನಿಕ್ಲೆ ತೋಜದಿಪ್ಪು ಮೂಲೈತೆ ಲೈಟಿಂಗ್ ಪೂರ ಪಾಡ್ದ ಎಂಕಲ್ ಪೂರ ರೂಮ್ ಪೂರ ಮೂಲೊಂಜಿ ಪಟಾಕಿ ಪೂರ ಪರ ಆಪುಜಿ ಬೊಕ್ಕ ಪೂರ ಎಂಕಲ್ ಪೂರ ಗಮ್ಮತ್ ಮಲ್ತದ ಎಡ್ಡೆ ಗಮ್ಮತ್ ಮಲ್ತದ ಜಾಲಿ ಮಲ್ತದ ಬೊಕ್ಕ ಮುಗುಲು ಪೂರ ದೇವಸ್ಥಾನ ಪೋದು ಬರ್ತಾರೆ ಮುರಣಿ ಹೊಸ ದೇವಸ್ಥಾನ ಪೋದು ಪೂರ ದೀಪಾವಳಿ ದಾನಿ ಪೋದು ಬರ್ತಾರೆ ಖುಷಿ ಅಂಡ್ ಎಡ್ಡೆ ಗಮ್ಮತ್ ಮಲ್ತದ ಎಂಕಲ್ ಒಂಜಿ ಪಟಾಕಿ ಒಂಜಿ ಪುಟಾರ ಆಯ್ತು ಇಂದು ಬಾರಿ ಪಟಾಕಿ ಇಜ್ಜದ ಪಟಾಕಿ ಒಂಜಿ ಪುಟ ಬರಾಬರಿ ಎನ್ನ ಅಮ್ಮೇರು ಕೂಡ ತಂದಿತ್ತಾರೆ ಯಾನಿತ್ತೆ ಒಂಜಿ ವಿಡಿಯೋ ಮಾಡು ಎಡ್ಡೆ ಜಾಲಿ ಮಲ್ತ ಮಾತ್ರ ಗಮ್ಮತಾಂಡ್ ಸುರುಕಾದ್ರೆ ಮಾತ್ರ ದೀಪಾವಳಿ ಪರ್ಬದ ಶುಭಾಶಯಗಳು. ಅಂತ ನಮ್ಮ ಈ ಮೂಜಿ ದಿನ ದೀಪಾವಳಿ ನಮ್ಮ ಬಾರಿ ಗಮ್ಮತ್ ಮಲ್ದ ದೇವಸ್ಥಾನ ಪುರ ಪೋಯ ಬೊಕ್ಕ ರೂಮ್ ಪೂರ ಲೈಟ್ ಪೂರ ಬರ್ತಾ ದೀಪ ಪೂರ ಬರ್ತಾ ಬೊಕ್ಕ ಪಟಾಕಿ ಒಂಜಿ ಮಿಸ್ ಆಂಡ್ ಯಾವ್ದಂದ್ರೆ ಯಾವ ನಮ್ಮ ಊರಿಲ್ಲ ಊರಲ್ಲಿ ಬೊಕ್ಕ ಪೋದು ಓಡಲ್ಲಿ ಇಂಚ ದೀಪಾವಳಿ ಪೂರ ಗಮ್ಮತ್ ಆಂಡ್ ಮೊಗಲೊಟ್ಟಿತ್ತು ಜಿ ಯಾನ್ ಚೊರ್ಕಿದೆ ಓದಿತ್ತೆ ನಾನೇನ್ ಒಂದು ಫ್ಯಾಮಿಲಿ ಇತ್ತು ನಾನು ಚಾಡೆ ಪೋಯ ಒಂದು ಗಮ್ಮತ್ ಆಂಡ್ ಗಮ್ಮತ್ ಮಲ್ತ ಗಮ್ಮತ್ ಮಲ್ತ ದೀಪಾವಳಿ ಬಟ್ ಆಂಡಲ್ಲ ಊರ್ದಲ್ಲ ಕಾಯಿ ಮಲ್ತ ಗಮ್ಮತ್ ಅಂತ ಎಂಕಲ ತೆರಿನ ಒಟ್ಟು ಗಮ್ಮತ್ ಅಂತ ಎಂಕಲ ತೀರ್ನಾತು ಕುಡ್ಲದಗಲು ಪೂರ ಸೇರ್ದು ಗಮ್ಮತ್ ಮಲ್ತ ಗಮ್ಮತ್ ಮಲ್ತ ಮಾಂತರಿಗೆ ಮಾಂತರಿಗಳ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಎಂಚನೆ ಎಂಕಲ ರೂಮ್ ಮಾಡ್ತಿರಲ್ಲ ಬಾರಿ ಬಂಗಾಲ್ತ ಲೈಟ್ ಪೂರ ಒದ್ದಾದು ದೀಪ ಒದ್ದಾದು ಕ್ಯಾಂಡ್ಲ್ ಒಟ್ಟು ಪೂಜಿನಾಂಡು ಇನಿ ಲಾಸ್ಟ್ ಇನಿ ಕೊಟ್ಟಿ ಬರ್ಬಾದಿತ್ತು. ಅಂಗಡಿ ಪೂಜೆ ಗೋಗು ಪೂಜೆ ಕೊಡಿ ಬಲಿಂದ್ರ ಬಲಿಂದ್ರ ಹೂವಾರ್ಣ ಪೂರ ಇನಿ ಅಂಚ ಲಾಸ್ಟ್ ಇನಿ ಇನಿ ಜಾಲಿ ಅಂತ ಮಧ್ಯಾಹ್ನ ಪೂರ ಬೊಕ ಬಜಿಲ್ ಬಂದು ಮಧ್ಯಾಹ್ನ ಫಸ್ಟ್ ಬೊಕ ಇನಿ ಇಚ್ಚ ಇನಿ ಪಾಡ್ಯ ಬಲಿಂದ್ರ ಹೂವಾರ್ಣ ಪೂರ ಇನಿ ಊಟ ಪೂರ ಮಸ್ತ್ ಗಮ್ಮತ್ ಮಲ್ತಿದ್ದೆ. ಅಲ್ಲ ದುಬೈ ಇರ್ತಾನೆ ಎಂಕಲ ಫುಲ್ ಎದುರು ಸೇರ್ಲ ಎಂಚ ಒಂದಿ ಪೈರ್ ರಡ್ಡ್ ಜನ ವೇಸ್ಟ್ ಮೂರು ಜನ ಕಂಬೈ ಸಾಲು ಪೂರ ಪಾರ್ಕ್ ಎಂಚ ತೂಲೆ ಒಂಜಿ ತುಳುನಾಡ್ ದರ್ಕನೆ ಆತ ಸಮಸ್ತ ಬಂಧುಲೆಗ್ ತುಡರ್ ಪರ್ಬದ ಮೋಕೆದ ಎಡ್ಡೆಪ್ಪುಲು.